ಹಲೋ ಫ್ರೆಂಡ್ಸ್, ಮಾತಾಡೋ ನಮಸ್ಕಾರ. ಎಂಚೋಳ ಮಾತಾಡಲ್ಲ ತುಳೆ ಇನ್ನು ಏಪಳದೊಂಜನ ಎಂಕ್ಲತೆ ಮೂಜಿ ಜನ ಒಂಜಿ ಬಯ್ಯದ ಪೊರ್ತುದ ಪಂಡ ಕತ್ತಲದ ಕತ್ತಲದ ವಿ ವಾಕಿಂಗ್ ಪೋಂದುಲ್ಲ ಪಂಡ ಇನಿ ಆದಿತ್ಯವರ. ಸೊ ಇತ್ತೆ ತುಳೆ ಮೂಜಿ ಜನ ಉಳ್ಳ. ಸೊ ಎಂಕ್ಲತೆ ಪೋಂದೇ ಎಂಕ್ಲ ಮಾಮೂಲಿ ರೂಟಿ, ಸಾರಿ, ಮಾಮೂಲಿ ರೂಟ್, ಎಂಕ್ಲ ಮಾಮೂಲಿ ರೂಟ್ ಪೋಂದುಲ್ಲ ಎಂಕ್ಲ. ಅವಂಚ ಕೆಲವೊಂಜಿ ವರ್ಡ್ ತಪ್ಪುಂಡವು. ಅದ ಬಂಗು ಎಂಕ್ಲ ಬಂಗೋಳ ಅಂಚನೆ ಹೊರ ಸ್ಪೆಷಲ್ ಅದ. ಹೊರ ಹೊರ ಎಂಕ್ಲೆಗ್ ಅಂಚನೆ ಒಂಜಿ ಸಾವಿರ ತಪ್ಪುಂಡವು. ಸಂಡೇ ಸ್ಪೆಷಲ್ ನತ್ತು ಅಂಚನೆ. ಪ್ರೊನೌನ್ಸಿಯೇಷನ್ ಇಂಚ ತಪ್ಪಾಪುನತ್ತೆ. ಹತ್ತು ಗಾಡಿ ಒಂದು ಸೈಡ್ ತುಳತೆ. ಎಂಕ್ಲತೆ ಮಾಮೂಲಿ ಎಂಕಿಲ್ನ ಸೂಪರ್ ಮಾರ್ಕೆಟ್ ದಾರಿಗೆ ಎತ್ತದ ತುಲೆ ಅಗ್ಲಿತೆ ನನ್ನತ್ತೆ ಅಗ್ಲಿನ ಅಗ್ಲೆಗ್ ಹ್ಯಾಂಡ್ ಓವರ್ ಮಂತೊಂದುಲ್ಲೆ. ಸೊ ಅಗ್ಲಿ ಪಾತೆರ್ ಬೆರಿಗೆ ಬಂಗು ಪನ್ಲೆ ಬಂಗು ಸ್ಟಾರ್ಟ್ ಆಂಡ್ ಬಂಗು. ಫಸ್ಟ್ ನಿಗ ಮಲ್ಲ ಮಲ್ಲ ಬುಡು ಅಂತಾರೆ. ಏನು ಅಂಚ ಪನ್ಪೆ, ಏನು ಇಂಚ ಪನ್ಪೆ ಅಂದ ಅತ ಬಂಗು. ಬಂಗು. ಬಂಗು ಇನಿ ತುಲೆ ಬಂಗು ಕೊಡೆ ಭಯಂಕರ ಕೆಲಸ ಅಂತಲ್ಲ. ಪಂಡ ದಾಯ್ತ ಮಂತಲ್ಲ ಉಂಡ ಅಲು 1 ಕಿಲೋ ದ್ರಾಕ್ಷಿ ಕೊಂದುತ್ತ ಐನ್ ಪೂರ ದೆತ್ತು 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 ಕ್ಲೀನ್ ಮಂತಲು. ಸೊ ಅಲ್ಲ, ಸೊ ಹುಷಾರಿ ಅಲ್ಲ. ಸೊ ಅಂಚಾದ ಆಳೆಗಿತ್ತೆ ಅಪ್ಪ ಪಂಡ ಜನ ಕೇಂದ್ರ ಜಲು ಆಳೆ ಅಲ್ಲ ಅನ್ಪಡ ಯಾನ್ಲ ಎಡ್ಡೆ ಕೆಲಸ ಅಂತದೆ ಅಂದೆ. ಅದು ಬಂಗು ಯಾನ್ಲ ಎಡ್ಡೆ ಕೆಲಸ ಬೇನ ಅನ್ಪಡ ಏಪ ಒಂದು ಈ ಟೈಮ್ ಇಡು ಸಂಚದ ಇಂಕ್ ಬಂಗುಡೆ ಪಾತೆರ ಚೂರು ಪೊಡಿಗೆ ಆಪುಂಡು ಎಂಕ್ಲೆ. ದಾಂಡ ದೈತಾನ್ಲ ಪಂಡ ಅಲ್ಲ ಅಂದು ಹೌದಾ ಅಂದಾತ ಬಂಗು. ಸೊ ಅಂಚಾದ್ ಇತ್ತೆ ಎಂಕಲ್ನ ಈಡೆ ಮುಟ್ಟ ಎತ್ಯ. ಎಂಕಲ್ನ ಮಾಮೂಲಿ ರೂಟ್ ಉಂದು ಏಪಳ ಏಪಳ ಪೋಪುಣಂಚಿನ ರೂಟ್ ಉಂದೆಟ್ ದಟ್ಟಿ ಉದೋಗ ಆ ಥರ ಉಂಟ ಎಂಕಲ ಪೋಪುಣೆ. ಬೊಕ ವಾಪಸ್ ಇಂಚಿ ಬರ್ಪುಣ. ಅಪ್ಪ ಎಂಕಲ್ನ ಒಂಜಿ ವಾಕ್ ಮನ್ಪುನ ಡಿಸ್ಟೆನ್ಸ್ ಪನಿ ತಿಂದು ಬರ್ಪುಂಡು ಅಂಚ. ಈ ರೀತಿ ನಡ್ತೊಂದು ಪೋಂದುಲ್ಲ ಎಂಕಲ. ಓಕೆ, ಇತ್ತಸಲೆ ಒಂಜಿ ಅರ್ಧಗ್ ಎತ್ತದ ಎಂಕಲ. ಮೂಳಂಚ ಬತ್ತದ ಈ ಒಂಜಿ ಪ್ಲೇಸ್ಗೆ ಎತ್ತದ ಎಂಕಲ. ಅದೊಂದು ಹಾಂ. ನೇರ್ದೊಂಜಿ ಗೆಲ್ಲು ಕೊಂಡೊಂದು. ಇದೇದ ಗುಲಾಬಿ ತುಲೆ. ಮೂಳೊಂಜಿ ಗುಲಾಬಿ ದೈ ಉಂಡು. ದೆಕ್ಲ ಅಂದೆಲ್ಲ ಮೆಲ್ಲ ದೆಪ್ಪಣಂದ ಜಿಲ್ಲೆರಾಗ್ಲಿ ಪಂಡ ಇಲ್ಲಡೆ ಕೊಂಡಾರ. ಸೊ ಇತ್ತೆ ಎಂಕಲದಲೆ ನಡ್ತೊಂದು ಪೋಂದುಲ್ಲ ಮೂಜಿ ಜನ ರೋಡ್. ಪಂಡ ಎಂಕ್ಲನ ಕೆಲವು ಜನಕ್ಲನು ತೋಂದೇ ಪೇರು. ಎಂಕ್ಲನ್ ಮೊಕ್ಲು ಒಂಚಿ ಪೋಪುನ ದಿನೋಲ ಈ ರೀತಿ ನಡ್ತೊಂದು ಪೋಂದುಲ್ಲೆರತ್ತ ಅಂದ್. ಬಟ್ ಎಂಕ್ಲೆಗ್ ಅವಂಜಿ ಪ್ರಶ್ನೆನೇ ಜತ ಬಂಗು. ದಿನೋಲ ಅವೇ ಡೈಲಾಗ್. ದಿನೋಲ ಅವೇ ಡೈಲಾಗ್. ಎಂಕ್ಲೆಗ್ ದಿನೋಲ ಒಂಜೇ ಡೈಲಾಗ್. ಎಂಕ್ಲನ ಯೂಟ್ಯೂಬ್ ಪನ್ಪುನ ಅಂಚನೆ. ಎಂಕ್ಲೆ ಎಂಕ್ಲ ದಿನೋಲ ತೂಪುನಕ್ಲೆಗ್ ಬೋರ್ ಆಪುಜ? ಒಂಜೇ ಟೈಪ್ ಕಂಟೆಂಟ್ ಮನ್ಪುಲೆ, ದಾಲ ತೊಂದರೆ ಅಜ್ಜಿಂದು. ಸೊ ಎಂಕ್ಲ ಒಂಜಿ ಎಂಕ್ಲ ಕೆಲಸ ಕೆಲಸ ಸೇರಿಬೇಕ ಎಂಕ್ಲ ಬೊಕ ಅಂಚನೆ ಅದು ಕೊರ್ಪುನ ಒಂಜೇ ರೀತಿಯ ಕೆಲಸ ಆತ, ಬೇತೆ ಚೇಂಜ್ ಅನ್ಪಿರ ಅಜ್ಜಿ. ಎಂಕ್ಲ ಮಾಮೂಲಿ ಇಂಚ ಪೋಂದೇ ಎಂಕ್ಲ ಯಾನ್ಲ ಬಂಗ್ಲ ಅಂಚ. ಚಿನ್ನಕು. ಇತ್ತದಲೇ ಎಂಕಲ್ನ ಒಂಜಿ ಏಪಳದೊಂಜಿ ಲೊಕೇಶನ್ಗೆ ಎತ್ತಿ ಎಂಕಲ ಫಸ್ಟ್ಗೆ ಟುಕುಡು ಟುಕುಡು ಟುಕುಡು. ಓಹೋ, ತುಲತೆ ಎಂಕಲತೆ ಕೆಲವೇ ಕೆಲವೇ ನಿಮಿಷದಲ್ಲೇ ಎಂಕ್ಲ ಶಿರಾಡಿ ಬಡಾವಣೆಗೆ ಎತ್ತು ಎಂಕಲ. ಎಂಕ್ಲೊಂದು ಏಪಳದೊಂಜಿ ಶಿರಾಡಿ ಬಡಾವಣೆ. ಸೊ ಶಿರಾಡಿ ಬಡಾವಣೆದ ಚೂರು ಕೈತಲ್ ಒಂಜಿ ಪೊಸತ್ತೊಂಜಿ ಬಿಲ್ಡಿಂಗ್ ಬೇಲೆ ಆವೊಂದುಂಡು. ಸೊ ಐನ್ ಪೂರ ಎಂಕಲ್ ತೂವೊಂದು ಎಲ್ಲ ಬಂದು. ಅದ ಬಂಗು ಎಂಕ್ಲತೆ ತುಲೆ ದನಿತೆ ಒಂತೆ ಪೊರ್ತುಗುದುಲೆ ಈ ರೂಟುಡು ಒಂತೆ ತಿರ್ತು ಎಂಕ್ಲೆಗ್ ಶಿರಾಡಿ ಬಡಾವಣೆ ಎತ್ತುಂಡು. ತುಲತೆ ಶಿರಾಡಿ ಬಡಾವಣೆಗೆ ಎಂಟ್ರಿ ಆಯ ತುಲೆ. ವಾವ್, ಚಿನ್ನಿ ಚಿನ್ನಿ. ತುಲೆ. ಮಾತಿರ್ಲಕ್ಕೋ. ತುಳತೆ ಎಂಕ್ಲತೆ ಈ ಒಂಜಿ ಸಿರಾಡಿ ಬಡಾವಣೆ ಉಂಡಲ್ಲ ತುಲೆ. ಶಿರಾಡಿ ಬಡಾಡಿ, ಶಿರಾಡಿ ಬಡಾವಣೆ ಉಂಟಲ್ಲ. ಸೊ ಇತ್ತೆ ಐದು ಚೂರು ದುಂಬು ಬರೋದಿಲ್ಲ. ತುಲೆ ಮುಲ್ಪ ದೆಕ್ಕಂಕಲ ಚೂರು ದುಂಬು ಇತ್ತೆ ಬತ್ತ. ಪಂಡ ಮುಲ್ಪ ಎಂಕ್ಲೆಗ್ ಒಂಜಿ ಇಂದು ಆತುಂಡು ಹೆಚ್ಚಿನ ಪಂಡ ಬಿಲ್ಡಿಂಗ್ ಇದ ಬೇಳೆ ಆವೊಂದುಂಡು ಪಂಡ ಫಸ್ಟ್ ಕಾಂಟ್ರಾಕ್ಟ್ ನಿಕ್ಲೆಗ್ ದರ್ಬಾರ್ದ ನಿಕ್ ತೂಳತ್ತೆ ಆಲ್ರೆಡಿ ಈ ಒಂಜಿ ಗ್ರೌಂಡ್ ಫ್ಲೋರ್ದ ಬೇಲೆ ಕಂಪ್ಲೀಟ್ ಆತುಂಡು. ಸೊ the first ಫ್ಲೋರ್ದ ಬೇಲೆ ಓಂಡು ಬೇಲೆ. ಹಾಂ, ಬೇಲೆ ಅದಲ್ಲ ಅವು ಪಂಡ ಎಂಕಲ ಪೂರನೇ ಬಂತ ಎಂಕಲ ಆಯ್ನ ರನ್ನರ್ ಪೂರ ದೆತ್ತದೇರಿಂದು ಇತ್ತೆ ಮಿತ್ತ ರನ್ನರ್ ಪೂರ ವಾಡ್ತೇರಿಂದು ಐತೆ ದೆತ್ತ ಬಿನ್ನ ರನ್ನರ್ ಪೂರ ದೆತ್ತೇರಿದೆ ಪೂರದ ಎಂಕ್ಲತೆ ಈ ಒಂಜಿ ಪ್ಲೇಸ್ ಗೆತ್ತಿಯ ಮುಲ್ಪದ ಎಂಕ್ಲದಲ್ಲ ಇಂದುತೆ ಎಂಗೆ ಮಾಮೂಲಿ ಎಂಡಿ ಎಂಡ್ ಪ್ಲೇ ಎಂಡ್ ಆಯಿನ ಪ್ಲೇಸ್ ಅಂದು ಪಂಡ ಎಂಡ್ ಆಂಡ್ ಇಡೀ ನಾನು ಅಂಚಿಗೆ ಪಯರ್ ಜನ ಗೇಟ್ ವಾಡ್ತಿರದಲ್ಲೇ. ಸೊ ಆಯ್ತು ನಾನಾಯ್ತು ಎಂಕ್ಲ ಮುಲ್ಪದಿತ್ತೆ ಇಂಚ ರಿಟರ್ನ್ ತಿರ್ಗೊಂದಿಲ್ಲ ಆಯ್ತು ಪಯರ್ ಆಪುಜಿ. ಅದು ಅಂತೂ ಸತೀಶ್ ಹಿರೇಗೌಡನ ಇಲ್ಲುಂಡ. ಓಕೆ, ನಾನೈತೆ ಮುಲ್ಪದಿತ್ತೆ ಎಂಕ್ಲ ವಾಪಸ್ ಎದುರಿಗೆ ಪೋಂದಿಲ್ಲ ಎಂಕಲ್ನ ಮಾಮೂಲಿ ರೂಟ್ ಇಡೆ. ಸೊ ತುಲೈತೆ ಸಿಂಗಲ್ದ ಬಲ್ಪ್ ಒಂಜಿ ಆತ ಒಂಜಿ ಎಡ್ಡೆ ರೀತಿ ತೋಜೊಂದುಂಡು. ಪಂಡ ಮೂಡು ಸಿಂಗಲ್ ದಲ್ಪು ಪಂಡ ಮಲ್ಲ ಸಿಂಗಲ್ ದಲ್ಪು ಇಜ್ಜಿ ಪಂಡ ಸ್ಟ್ರೀಟ್ ಲೈಟೇ ಉಲ್ಲ ಇರೆ. ಪಂಡ ನಿಕ್ಲೆಗ್ ಒಂಜಿ ವೇಳೆ ಇಂದು ಇಂಚಿನ ತೀರ ತಿಕ್ಕು ತಿಕ್ಕೊಡಂಡ ಸಿಂಗಲ್ ದಲ್ಪು ತೀರ ತಿಕ್ಕೊಡಂಡ ಒಂಜಿ ಸ್ಟ್ರೀಟ್ ಲೈಟ್ ಇಜ್ಜಂದ ಜಾಗೆಡೆ ಪೋಡು. ಅದು ಬಂದು ಎಂಕಲ ಪೋಪದ ಎಂಕಲ ದಿನೋಲ ಪೋಪೆಂಕಲ ಯಾನ್ಲ ಬಂಗ್ಲ ಅಂಚಾದ ಎಂಕ್ಲೆಗ್ ಎಂಕ್ಲೆ ಮೂಲ ಪ್ರಶ್ನೆ ಎಂಕ್ಲೆ ಪೂರ ಈ ಏರಿಯಾ ಗುರ್ತಾದ ಎಂಕ್ಲೆ ಮೂಲ ಕಜ ಪೂರ ಏತ್ ಪಾಡ್ತೀರಿ ದಿನೋಲ ಬೇಲೆ ಅವುವೆ. ಬಟ್ ಎನ್ನಲ ಕೇಂಡ ಎಂಕ್ಲ ಅಂಚ ಮಲ್ಪುಜಪ್ಪ ಅದ ಎಂಕ್ಲ ಹುಷಾರಿಲ್ಲ ಅದು ಅವ್ರು 500 ಪನ್ಪುಜ ಎಂಕ್ಲ. ಓಕೆ, ತುಲೆ ಅಂಚಾದನೆ ಬೊಕ್ಕ ಎಂಕ್ಲೆನ ದಾನ ಆದನ ಪಂಡ ಈ ಒವ್ವೆ ಒಂಜಿ ಕಂಟೆಂಟ್ ಕ್ರಿಯೇಟ್ ಮನ್ಪುಂಡ ಡೈಲಿ ಈ ರೀತಿ ಎಫರ್ಟ್ ಕೊಡಾಪುಂಡು. ಪಂಡ ಎಂಕ್ಲ ಒವ್ವೆ ಒಂಜಿ ರೀತಿಡ್ ಒಂಜಿ ವ್ಲಾಗ್ ಮನ್ಪುಂಡು ದಿತ್ತಿಲ್ಲ ಇಂಚನ ಎಂಕ್ಲೆಗ್ ದಿನೋಳ ಒಂಜಿ ಪಾತ್ರ ಒಂದೇ ಪೋಡಾಪುಂಡು ಪತ್ರ ನೋಡಲ್ಲ ಈ ಪಣ್ಣದೋಳ ಪತ್ತನ ಕಟ್ಟನ್ ಕಂಟಿನ್ಯೂ. ಬಾ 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 ಓ ಅಪ್ಪ ಪೇರಳ್ ದೆತ್ತೋರ್ ಪೇರೆ. ಪೋಯ್ ಪೋಯ್. ಇನ್ನೇ ಪೇರಳ್ ದೆತ್ತೋರ್ ಪೇರು ಆ ಸೈಡ್. ಕುಲದ ಎಂಕ್ಲ ನಡ್ದೊಂದು ಪೋಂದಿಲ್ಲ ಪಂಡ ಯಾನ್ ಬಂಗು ಮೂಜಿ ಜನ ತುಲೆ ಎಂಕ್ಲ ಮಾಮೂಲಿ ರೂಟ್ ಎತ್ತು ಎಂಕ್ಲೆ. ಸೊ ಇತ್ತೆ ಎಂಕ್ಲ ಮುಲ್ಪದ ಒಂಚೂರು ದುಂಬೋಡು ಪಂಡ ಇನಿ ಎಂಕ್ಲ ದಾಯ್ತೆ ಮಂತನ ಇನ್ನೊಂಜಿ ಒಂಜಿ ಚಿಕನ್ ಕರಿ ಮಲ್ತುತ್ತ. ಸೊ ಅವು ಕರಿ ಮಲ್ತದೆ ಒಣಸು ಮಲ್ತದೆ ಇತ್ತೆ ಉದೋಗು ರೋಟೆ ಪೋಪುಣ ಎಂಕ್ಲೆ. ಎಂಕ್ಲೆಗ್ ಸತತ ಒಂಜಿ ಅರ್ಧ ಗಂಟೆದ ವಾಕ್ ಆವಡ್ ಎಂಕ್ಲೆ. ಬಟ್ ಅರ್ಧ ಗಂಟೆ ಮಂತ ಎಂಕ್ಲೆ 2 ಕಿಲೋಮೀಟ್ರ್ ಕವರ್ ಆಪುಂಡು ಎಂಕ್ಲೆ. ಅದು ಬಂಗು ಇಂದತ್ತ ಬಂಗುಗತ್ತು ಅಪ್ಪ ಒಕ್ಕತ್ತೆ ಇತ್ತೆಂಚದ ಬಂಡ ಒಂತೆ ಪಂಡ ಮದ್ಮೆ ಸಂಸಾರ ಪೂರ ಆಯ್ಕ ಪಂಡ ಟೆನ್ಷನ್ ಆಗ್ಲ ಪನ ಇತ್ತೆ ಜಾಸ್ತಿ ಅವಂದೇ ಬರ್ಪುಂಡು. ಸೊ ಐಕ್ಕೋಸ್ಕರ ಎಂಕ್ಲತೆ ಎಲ್ಲ ಬಂಗುಲ ಉದ್ದೋಗ ಎಂಕ್ಲ ನಡ್ತೋ ನಾವು ಪಡು ಪಡು ಅದು ಅಂಚ ಪೋಂದೆ ಎಂಕ್ಲ ನಡ್ತೊಂದು ಪೋಂದಿಲ್ಲ. ಸೊ ಇಂಚ ಪೂರ ಸಂಗತಿ ಎಂಕ್ಲ ಮೊದಲ ಎಂಕ್ಲ ಮಾಮೂಲಿ ಆಯ್ತಾ ಕಾರ್ ಬೇಡ ಬಂಗುಗಳ ಕಾರ್ ಇಂದು ಬೆನ್ನ ಅಪ್ಪನ ತೋಜುಂಡು. ಅಲೆಗಿತ್ತ ಟ್ರಾಸಿ ನಡಪೋಡಾತುಂಡು. ಇಂಚ ಇಂದಾದ್ ಅಂಚಿನ ಪೂರ ಸಂಗತಿ ಅದು ಮುಳತೆ ಎಂಕ್ಲತೆ ಈ ಒಂಜಿ ಎರಡು ಪೋಂದಿಲ್ಲ ಮುಳ ಚೂರು ಕತ್ತಲ ಕತ್ತಲ ಆಗಿದೆ. ಸೊ ಲೈಟ್ ಮುಳೆ ಉಂಡು ಎಂಕ್ಲತೆ ಮೂಜಿ ಜನ ಪೋನಾಗ. ಇದು ಸತ್ತ. ಅಂತ ಸತ್ತನೆ ಪತ್ತೊಂದಿಗೆ. ಓಕೆ, ಇತ್ತೆ ಎಂಕಲ ಮೂಜಿ ಜನ ಇತ್ತೆ ಈಡೆಗತ್ತಿ ಎಂಕಲತೆ ಜನತೆ ಮುಲ್ಪದುಲ ಎಂಕಲತೆ ಆಲ್ರೆಡಿ ಈ ಒಂಜಿ ಪ್ಲೇಸ್ಗೆ ಎಂಕ್ಲ ಇತ್ಯ ಮುಳೊಂಜಿ ಪೆರಳದ ಮರ ನಾವು ತೋಜುನೆಗೆ. ಹಾಂ, ಚಾತುಲೆ ಮುಳೆ ಪೂರ ಒಂಜಿ ಮುಳೆ ಮಾತ್ರ ಕೆಲ ತಿಕ್ಕಡ ಒಂದು ಸ್ಟ್ರೀಟ್ ಲೈಟ್ ಉಂಟು ಕೆಲವು ಇತ್ತು. ತುಲೈತೆ ಈಡೆ ಮುಟ್ಟೆ ಇತ್ತೆ ಎಂಕಲ ಮುಳಂಚ ಪೋದು ಇಲ್ಲ ಮುಳೊಂಜಿ ಪುಳಂಜಿ ಅಂಗಡಿ ಉಂಟು ಎಂಕಲ. ಓಹೋ, ತುಳೈತೆ ಎಂಕಲದೆ ಈ ಎಂಡ್ ಪಾಯಿಂಟ್ಗೆ ಎತ್ತಿಯ. ನಾನು ಮುಲ್ಪದ ಎಂಕಲ ಜಸ್ಟ್ ನಾನು ದಾಯ್ತ ಅನ್ಬಿಟ್ರೆ ನೋಡ್ಬಂಡ ಒಂಜಿ ಟರ್ನ್ ಎತ್ತದು ಆ ಸೈಡಿಗೆ ಬೋಡು ಪಣ ಆ ಅಂಚದ ಬ್ರೇಕ್ ಬೋಡು. ತುಳೈತೆ ಮುಳೆ ಮೂರನೇ ಕೋಡೆ ಫುಲ್ ನಾಯಿ ಇಟ್ಕೊಂಡು ಬೊಕ ಮುಲ್ಪ ಮುರಣಿ ನಾನು ತಿನ್ಬೇಡ. ಫುಲ್ ಕ್ರಿಕೆಟ್ ಪ್ಲೇಯರ್ನಾಗ್ಲು, ಸಾರಿ, ಎತ್ತ ಕಬಡ್ಡಿ ಪ್ಲೇಯರ್ನಾಗ್ಲುತ್ತೇರು. ತುಲೈತೆ ಈ ಒಂಜಿ ಡೆಡ್ ಅನ್ಗೆ ಎತ್ತನೆ ಎಂಕಲ್ನ ಮೂಳೆಂಚ ಎತ್ತ ಪೋದು. ತುಲೈತೆ ಮುಳೆಂಚದ ಪೋಂದುಲ್ಲ ಎಂಕಲ. ಮುಳೆಂಚ ಪೋದು ಸಾಧಾರಣತೆ ಮುಳೆಂಚ ಪೋಂದುಲ್ಲ. ಜಸ್ಟ್ ಇತ್ತದಲ್ಲ ಎಂಕಲ್ನ ಕರೆಕ್ಟೈನ ಪ್ಲೇಸಿಗೆ ಎತ್ತಿಯ ಪಣ. ಕರೆಕ್ಟ್ ಏನಂತ ಎಂಕ್ಲ ಮುಲ್ಪದಕ್ಕೆ ಎಂಕ್ಲ ಇತ್ತು ಪೋಡು. ತುಳೆ ಒಂಜಿ ಮಲ್ಲ ಒಂಜಿ ಗುಹೆತ್ತಂಜಿ, ಗುಹೆತ್ತಂಜಿ ಪಂಡ ಈ ಸೈಡ್ ಭಯಂಕರ ಕಾಡು ತಂಜಿ. ತುಳೆತೆ ಮಾಮೂಲಿ ಮುಳಂಚ ತುಳೆ ಒಂಜಿ ಬರ್ತದೆ ಮುಳಂಚ ಪೋಡು. ಅವು ಒಂಜಿ ಶಾರ್ಟ್ ಕಟ್ ಜನ ಅಟಂಜ ಮೈನ್ ರೋಡೆ ಪೋಡು ಆಪುಂಡು. ತುಳೆತೆ ತುಲೆ ಎಂಕಲ್ನ ಏಪಳ ಪೋಪಣಂಚಿನ ಜಾಗಡನೆ ಪೋಂದುಲ್ಲ. ಮೂಳೆಚೂರು ಕತ್ತಲುಂಡು. ಇತ್ತೆ ಒಟ್ರಾಸಿ ಎಂಕ್ಲೆಗ್ ಯೂಟ್ಯೂಬ್ಗೆ ಸೇರ್ದು ಬಡ ಯೂಟ್ಯೂಬ್ ಮನ್ಪುಣದವರ ಎಂಕ್ಲೆ ಫುಲ್ ಡೈಲಿ ಕಂಟೆಂಟ್ ಪಾಡಾಪುಂಡು. ಆಪಿದ ಇಪ್ಪಿದ ಆಪಿದ ಒಂಜ ರಡ್ಡ ಮೂಜ ನಾಲ ಪೂರ ಸಂಗತಿ ತುಲತೆ. ಫೈನಲ್ ಆದಲ್ಲಿ ಎಂಕಲ್ನ ಮಾಮೂಲಿ ನೀರು ಕೊಂಡು ಅಂಚಿನ ಪ್ಲೇಸ್ ಸಿಗುತ್ತಂడి. ಹಾಂ, ಇಂಚಿನ ಒಂಜಿ ಬಿಸ್ನೆಸ್ ಮನ್ಪೊಳಿ, ಬಟ್ ಕೊಣಪ್ಪನಾಗ್ಲೇ ಇರೋಲೇರು ನಮ್ಮನ IT ಅದ ಬಂಗು. ತುಲೆ ಬಂಗನ ಚೂರು ಬಾತೊನ್ಲೆ. ತುಲೆತೆ ಈಡೆ ಮುಟ್ಟೆ ಎತ್ತಿ ಎಂಕಲ. ತುಲೆತೆ ಮಾಮೂಲಿ ಅವೇ ರೂಟುಡೆ ಪೋಂದುಲ್ಲ ಎಂಕಲ. ಏಪಳದ ಪನ್ಪಣೆನೇ ಪಣೊಂದುಲ್ಲ ಎಂಕಲ. ರಿಪೀಟೆಡ್ ರಿಪೀಟೆಡ್ ಹೊಸ ಹೊಸ ಕಂಟೆಂಟ್ ಕೊಂಡೋಡ್ದು ಗಿರೇಪಣೆ. ಸೊ ನೆಕ್ಸ್ಟ್ ಟೈಮ್ ಕೊಂಡೋಡು ಅದನ್ನು ಕ್ರಿಯೇಟ್ ಮಾಡ್ಬಿಡಂಗಿಲ್ಲ. ಸೊ ಇತ್ತೆ ಈ ರೀತಿ ಆವೊಂದೇ ಉಂಡು ಎಂಕಲ್ನ. ಪಂಡ ಸಾಧಾರಣ ಇತ್ತೆ ಎಂಕಲ ಒಂಜಿ 10 ನಿಮಿಷ ನಡ್ತದೆ ಎಂಕಲ ವಾಕಿಂಗ್ ಮಲ್ತ. ಪಂಡ 9 ಗಂಟೆಗೆ ಸ್ಟಾರ್ಟ್ ಆದಂತೆ ಒರಂಬೆ ಕಾಲ ಒಂದು ಬರ್ತದೆ. ನೆಕ್ಸ್ಟ್ ನನ್ನ ಶಿವರಾತ್ರಿ ಬರೋದುಂಡು 9 ತಾರೀಕಿಗೆ. ಬೊಕ್ಕ ಮಾರ್ಚ್ ಇಡೀ ಮಾರ್ಚ್ 10 12 ಎಂಕಲ್ನಂಜಿ ಬಂಗುನಾಕ್ಲಂಜಿ ಕುಟುಂಬದಂಜಿ ಭೂತಲ ಉಂಡು ಕಾರ್ಯಕ್ರಮ. ಅಂಚ ಐಕ್ಲ ಬಾಯಾರುಂಡು ಊರುಗೊರ ಪೋಡಪ್ಪ. ಎಂಕ್ಲೆ ಎಂಕ್ಲೆ ಸುಮಾರು ಬೇಲೆ ಉಪ್ಪುಂಡು ಆಪೆದ ಇಪ್ಪದನ್ನು ಮಾತೆಲ್ಲ ಗಿರೇಪೇರಿ ಮುಗ್ಲು ಜನೇ ಜಾಸ್ತಿ ಪೋಂದೇ ಪೇರು ಅತ್ತ. ಸೊ ಪಪ್ಪನಾಗ್ಲು ಒಂಜಿ ಕಡೆಟ್ ಪಂಡ ಒಂದು ಉಪ್ಪೇರು ಪೋಪುನಾಗ್ಲು ಪೋಂದೇ ಉಪ್ಪೇರು. ಅಗ್ಲ ಬೇಲೆ ಅಗ್ಲ ಅಗ್ಲೆ ಅಗ್ಲ ಅಗ್ಲ ಬಂಗ ಅಗ್ಲ ಅಗ್ಲ ಅತ್ತ. ಪನ್ಪುನಾಗ್ಲು ಏರ್ಲ ತೂಪೆರ ಅದ ಬಂಗು ಏರಡ ಪನ್ಪುನಾಗ್ಲು ಏರ್ಲ ತೂಪೆರ ನಮ್ಮನು ಪಂಡ ಮುಗ್ಲೆ ದಾಯಿ ಏತ್ ದಾಯ್ತ ಕಷ್ಟ ಉಂಡು ಆಪಿದೆ ಇಪ್ಪದ ಪ್ರತಿ ವರಿಯ ಎಲ್ಲ ಜೀವನ ಉಂಡು. ನಾಯಿ ಬರ್ಪುಂಡದ ಪಿರಾವಡೆ ಚುಚ್ಚಿರ ಅದ ಅಂಚ ಓಯ್ ತುಲೆ ಆಳ ಪನ್ಪುನ ಅನ್ನ ಪ್ಲೇಸ್ ಎತ್ತಿನಂದು ತುಲೆ ಇತ್ತೆ ಎಂಕಲ ತುಲೆ ಮುಲ್ಪತ್ತೆ ಎಂಕಲ ಆಲ್ರೆಡಿ ಈ ಒಂಜಿ ಪ್ಲೇಸ್ಗೆ ಎತ್ತು ಬೆಂಕಲ. ಪಂಡ ಮುಲ್ಪದ ಮಾಮೂಲಿ ಎಂಕಲ ಬಂಗುನಗರ ಕುಲ್ನಂಚಿನಂಜಿ ಜಾಗ ಅಂದು ಓ ಪಂಡ ತುಲೆ ಇತ್ತೆ ಈ ಒಂಜಿ ಧ್ವಜಸ್ತಂಭ ತೋಜಿನತ ಪಂಡ ಫ್ಲಾಗ್ ಇಂದ ಪನ್ಪುನವು. ಸೊ ಅಲ್ಪ ಆಗಲೇ ಪೂರ ಕುಲೊಂದು ಉಪ್ಪೇರು ಪಂಡ ಅಜ್ಜಿನಾಗಲಿ ಪೂರ. ಸೊ ಇತ್ತೆ ಎಂಕಲ ಆಡೆಗ್ ಎತ್ಯ ಮೂಜಿ ಜನ. ನನ ಎಂಕ್ಲೊಂಜಿ ಫೈನಲ್ ಅದೊಂಜಿ ಪೂ ಕೊಯ್ದು ಕೊರಡು ಬಂಗು. ಆಡೆಗೆ ಎಂಕ್ಲ ಎಂಟ ಅಂತಂದು ಪೋ ತುಲ ಇತ್ತೆ ಎಂಕ್ಲತ್ತೆ ಆ ಒಂಜಿ ಪೂ ಕೊಯ್ಯರೆ ಬರ್ತದೆ ಅಡೆಗೆ. ತುಲ ಐತೆ ಮುಲ್ಪದಲೆ ತುಲೆ ಆಗ ಆಳೆ ಒಂಜಿ ಮುಲ್ಪದ ಒಂಜಿ ಇತ್ತೆ ಇನಿ ಸುಮಾರು ಸುಮಾರು ಪೂ ಉಂಡುದ ತುಲೆ. Thank you. Boondi. ನಾನೊಂಜಿ ಪಿಕ್ಕ. ಹಾಂ ಆಂಡ ಅಂದ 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 ಇಂದ ಇಂದ. ಹಾಂ, thank thank you. ಬಡ ಬಡ ಇದೆಲ್ಲ ಫೈನಲ್ ಆದ ಎಂಕ್ಲೆ ಒಂಜಿ ಪೂ ಕೊಯ್ದಾಂಡ್. ನಾನು ನೆಕ್ಸ್ಟ್ ಎಂಕ್ಲ ದಾಯ್ತ ಅನ್ಪಂದಂಡ ಎಂಕ್ಲ ನನಂಜಿ ರೌಂಡ್ ಪೋಪುಂಡ ಬೋಡ್ಚ. ಹ್ಞೂ, ಯಾರದು ಯಾರು ತುಲೆ ಅಗ್ಲೆಗೆ ನಡ್ತು ನಡ್ತು ಬಚ್ಚನಿಗೆ. ಸೊ ಇಡೇ ಎಂಕ್ಲೆ ಇನಿತ್ತ ಒಂಜಿ ಬ್ಲಾಗ್ ಎಂಡ್ ಮಂತೊಂದುಲ್ಲ. ಪಂಡ ಏಪಳ ಬಯ್ಯಡ್ ಕತ್ತದ ಹೊರತು ಒಂಜಿ ಒಣಸಾಯಿಕ ಎಂಕ್ಲ ವಾಕಿಂಗ್ ಪೋಂದೆ ಪೋಂದೆ ಉಳ್ಳೈತೆ ಸದ್ಯದ ಮಟ್ಟಿಗೆ. ಸೊ ಇನ್ನಿತ್ತ ಈ ವಿಡಿಯೋ ಒಂಜಿ ಇಷ್ಟ ಆಯ್ತಾನೆ ಎಂಕ್ಲಿ ನಿಗ್ಲೇ ಒಂಜಿ ಎಂಕ್ಲ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ, ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಲೆ. ಹೊಸ ಹೊಸ ಕನ್ನಡ ಜೊತೆ ಎಂಕ್ಲ ಬತ್ತೋ ಒಂದು. ಬೈ ಬೈ ಅನ್ನು, ಬಾಯ್ ಅನ್ನು, ಟಾಟಾ ಟಾಟಾ ಎಲ್ಲ ಟಾಟಾ ಮನ್ಪೊಳದಲ್ಲ. ಹ್ಞೂ.